ಕಾಣೆಲಕ್ಕದು ನಿಕುಲು ಮಲ್ತಿದಿನಂಚಿನ ಬೇಲೆದಾದ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಇಂಕ ಗೊತ್ತಾಪುಂಡು ನಿಕುಲು ಕಾಣೆಲಕ್ಕಿ ಕುಳ್ಳೆದಾದ ಮನ್ಪರೆ ಒಂದು ಕಾಣೆಲಕ್ಕಿ ಬೊಕ್ಕ ಬ್ರಷ್ ಮಂತೆ ಕಾಣೆಲಕ್ಕಿ ಬೊಕ್ಕ ಮೀಯೆ ಕಾಣೆಲಕ್ಕಿ ಬೊಕ್ಕ ಟಾಯ್ಲೆಟ್ ಪುಯೆ ಅಪುರ ಪನೊಚ್ಚಿ ಅಪುರ ಮಾತೆಲ್ಲ ಮನ್ಪೇರು ಅವಾಯ್ ಬೊಕ್ಕ ನಿಕುಲು ದಾದ ಪೂರ ಮಲ್ತರಂದು ಇಂಕ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಓಕೆನಾ. ಸೊ ಇನಿ ಆಕ್ಚುಲಿ ಆತೊಂಜೆ ಎನರ್ಜಿ ಇಜ್ಜಿ ವ್ಲಾಗ್ ಮನ್ಪರೆ ಒಂಚೂರ್ ಮೂಡ್ ಡೌನ್ ಉಂಡು ಮಸ್ತ್ ಎನರ್ಜಿ ಅಂತೂ ಇಜ್ಜಿ ಕಾಂಡೆ ಕೆಲವರ ಅಂಚೆನೆ ಕೆಲವರ ಇಂಕ ಮೂಡ್ ಆಫ್ ಆಪುಂಡು ಬಟ್ ಸ್ಟಿಲ್ ಎನರ್ಜಿನ ಬರ್ಪಾದೇನಿತ್ತು ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತಂದಿಲ್ಲ. ಆ್ಯಂಡ್ ಟುಡೇ ಇಸ್ ಫ್ರೈಡೇ ಕಾಂಡೆ ಕೆಲವೊಂಜಿ ಎಲೆಲಿಯ ಬೇಲೆಲು ಕೆಲವೊಂಜಿ ಪೆಂಡಿಂಗ್ ಉಂಡು ಅಪುರ ಮನ್ಫ್ಯಾನ್ ಅವೊಂಜಿ ಪನೋಡತೆ ನಿಕಲೆಗ್ ಅಪ್ಡೇಟ್ ಕೊರೊಂದು ಉಪ್ಪುಡತೆ ಎಂದಾದ ಪೂರ ಮಲ್ತೊಂದುಲ್ಲ ಎಂದಾದ ಪೂರ ಪೆಂಡಿಂಗ್ ಉಂಡು ಅಂದು ಬೊಕ್ಕ ಪಿರ ಸೇಮ್ ಸ್ಟೋರಿ ಕನ್ಪುಜಿ. ಸೊ ಇನಿ ಕೋಡೇರ್ ದಿಂಚೆನ ಮನಸ್ಸುಡು ಒಂಜಿ ಬಲ್ತು ಒಂದುಂಡು. ಸೊ ಅವೇ ನಿಕಲ್ ನೋಟು ಇನಿ ಶೇರ್ ಮನ್ಪುಗ ಅನ್ ಫೀಲ್ ಆಂಡೆ ಎನ್ನ ಮನಸ್ದ ಪಾತಿರ ನಿಕಲ್ ನೋಟು ದಾದ ಪಂಡ ನಿಕುಲ್ ಪೂರಕುಲ ಕಮೆಂಟ್ ಸೆಕ್ಷನ್ ವೇಟ್ ಅ ಮಿನಿಟ್ ಕಮೆಂಟ್ ಸೆಕ್ಷನ್ ಅಬ್ಸರ್ವ್ ಮಲ್ಪರಂದು ಯಾನ್ ಎನ್ನುವೆ. ಸೊ ಐಟ್ ಪೂರ ಕಮೆಂಟ್ಸ್ ಬರೋದುಂಡು ಸ್ವೀಟ್ ಸ್ವೀಟ್ ಆಯ್ನ ಕಮೆಂಟ್ಸ್ ಬರೋದುಂಡು ಬೇತೆ ಬೇತೆ ಚಾನಲ್ ದಕ್ಕಲು ಎನ್ನೋ ಚಾನಲ್ಗೆ ಕಮೆಂಟ್ ಪಾಡೊಂದುಲ್ಲೇರು. ಸೊ ಇತ್ತೆ ದಾಯ ಐತ ಬಗ್ಗೆ ಪಾತಿರೊಂದುಲ್ಲೆ ಪಂಡ ಯಾನ್ ಏಪಲ್ಲ ಎನ್ವೆ ಏತು ಸ್ವೀಟ್ ಆದ ಮುಗುಲ್ ಪೂರ ಕಮೆಂಟ್ಸ್ ಪಾಡ್ಬೇರು ಯಾನ್ ಮಿನಿ ಫೇಮಸ್ ಆದಿತ್ತಂದ್ರೆ ಯಾನ್ ಏರೆಗಾಂಡಲ ಹೆಲ್ಪ್ ಮಂತದುವೆ ಹೆಂಗೆ ಕಂಚ ಪೂರ ಹೆಲ್ಪ್ ಮನ್ಪರೆ ಮಸ್ತ್ ಇಷ್ಟ. ನಿಜವಾದ ಎಡ್ಡೆ ಕಂಟೆಂಟ್ ಕೊರೊಂದಿತ್ತು ನಾ ನಿಜವಾದ ಕುಲ್ ಶೋಕ್ ಪಾತಿರೊಂದಿತ್ತು ನಾ ಮಸ್ತ್ ಸ್ಟ್ರಗಲ್ ಮಲ್ತೊಂದಿತ್ತು ನಾ ಒಂಜಿ ಬೇಗ ಇನ್ನ ಚಾನಲ್ ಹಿಟ್ ಆವಡ ನಕಲಿಗೆ ಪೂರ ಹೆಲ್ಪ್ ಮಂತದುವೆ ಬಟ್ ಅನ್ಫಾರ್ಚುನೇಟ್ಲಿ ಐ ಮೈಸೆಲ್ಫ್ ಇಸ್ ಸ್ಟ್ರಗ್ಲರ್ ಯಾನೇ ಸ್ಟ್ರಗ್ಲರ್ ಉಲ್ಲೆ ಆಕಲಿಗೆ ಎಂಚ ಹೆಲ್ಪ್ ಮನ್ಪುನತ್ತೆ. ಆ್ಯಂಡ್ ಮಸ್ತ್ ಜನ ಕೆಲವು ಯೂಟ್ಯೂಬರ್ಸ್ ನಕುಲು ಮಾತಿರೆಗ್ಲ ಪನ್ಪುಜಿ ಆನೆ ಕೆಲವುದಕ್ಕುಲಿಗೆ ಹೆಲ್ಪ್ ಮನ್ಪುನ ನೇಚರ್ ಉಪ್ಪುಂಡು ಕೆಲವುದಕ್ಕುಲು ಇರಾಂಡಲ ಬೇತಿ ಚಾನಲ್ ದಕ್ಕುಲು ಇತ್ತೆ ಸ್ಟ್ರಗ್ಲರ್ಸ್ ಪಂಡ ಇತ್ತೆ ಅಪ್ಕಮಿಂಗ್ ನ್ಯೂ ಕಮರ್ಸ್ ದಾದ ಪನೊಲಿ ಅಕುಲು ಪೂರ ಕಮೆಂಟ್ ಪಾಡೋಣ ಅಥವಾ ಹೆಲ್ಪ್ ಏನುಂಡ ಮಾತೆಲ್ಲ ರೆಡಿ ಉಪ್ಪುಜೇರಿ ಹೆಲ್ಪ್ ಮನ್ಪರೆ ಆ ಕಮೆಂಟ್ಸ್ನ ಹೆಲ್ಪ್ ಏನುಂಡಲ್ಲ ಇಗ್ನೋರ್ ಮಂತು ಬಿಟ್ಬೇರು ಐಕ್ ದಾಲ ರೆಸ್ಪಾನ್ಸ್ ಉಪ್ಪುಜಿ ಅಂಚ ಪೂರ ಉಪ್ಪುಂಡು. ಬಟ್ ಕೆಲವೇರು ಮಸ್ತ್ ಹೆಲ್ಪ್ ಮನ್ಪೇರು. ಸೊ ಇತ್ತೆ ಹೆಲ್ಪ್ ಮಂತಿದ್ದೀನಿ ಒಂಜಿ ಫೇಮಸ್ ಯೂಟ್ಯೂಬರ್ದ ಬಗ್ಗೆ ಅನ್ಪನ್ಪೆ ಏರೋ ಒಂಜಿ ಜನ ಶಿ ಇಸ್ ಲೆಜೆಂಡ್ ಅನ್ಪನಲ್ಲಿ ಆರು ಒಂಜಿ ಬೇತೆ ಚಾನಲ್ ದಕ್ಕಲಿಗೆ ಹೆಲ್ಪ್ ಮಂತಿದ್ದೀರಿ ಏಲ್ ಪನ್ಲೆ ಗೆಸ್ ಮನ್ಪರ ಮಲ್ತಾರ ಇದೇ ಅನ್ಪನ್ಪೇರಂತ ಮಧ್ಯಮ ಕುಟುಂಬ ಪ್ರಿಯ ಗೊತ್ತುನತ್ತೆ ಆ ಚಾನಲ್ ನಿಕುಲ್ ತೂಂದಿತ್ತಡ ನಿಕಲಿಗೆ ಗೊತ್ತುಪ್ಪು ಆ ಮನಸ್ಸುಂಡತೆ ಅವು ಯೂಶಲಿ ಪಡ ಏರೆಗ್ಲ ಮಾತೆರೆಗ್ಲ ಬರ್ಪುಜಿ ಅವು ಮನಸ್ಸು ದಾಯಪಂಡ ಆರೊಂಜಿ ಹೊಸ ಚಾನಲ್ ದಕ್ಕಲಿಗೆ ಹೆಲ್ಪ್ ಮಂತಿದ್ದೀರಿ ಅಕ್ಕನ ಚಾನಲ್ ಏತು ಪ್ರಮೋಟ್ ಮಂತಿದ್ದೀರಿ ಅಕ್ಕನ ಒಟ್ಟು ಸೇರ್ದು ಫ್ರೆಂಡ್ಶಿಪ್ ಕ್ರಿಯೇಟ್ ಆಗ್ತಾನೆ ಇನ್ಫ್ಯಾಕ್ಟ್ ಅಕ್ಕ ಬ್ರದರ್ ಆ್ಯಂಡ್ ಸಿಸ್ಟರ್ನಲ್ಲೇ ಕಾತೇರು. ಸೊ ಅವು ಮನಸ್ಸುಂಡತೆ ಏರೆಗ್ಲ ಬರ್ಪುಜಿ ಶಿ ಇಸ್ ವೆರಿ ವೆರಿ ಹೆಲ್ಪ್ಫುಲ್. ಐ ರಿಯಲಿ ಫೀಲ್ ಪ್ರೌಡ್ ಆಫ್ ಹರ್ ಪೊಕ್ಕಡೆ ಪನೋಡು ಪನೋದಿಚ್ಚ ಐ ರಿಯಲಿ ಫೀಲ್ ಪ್ರೌಡ್ ಆಫ್ ಹರ್ ಆ ಮನಸ್ಸು ಏರೆಗ್ಲ ಬರ್ಪುಜಿ ಒಂಜಿ ಬೇತೆನೆ ಒಂಜಿ ಚಾನಲ್ಗೆ ಹೆಲ್ಪ್ ಮನ್ಪುನು ಬೇತೆ ಚಾನಲ್ನು ಪ್ರಮೋಟ್ ಮನ್ಪುನು ಅವಳ ಆರ್ ಫೇಮಸ್ ಆಯ್ಬೇಕು ಆರಿಗೆ ಅವ್ನ ನೆಸೆಸಿಟಿನೇ ಇಚ್ಚಿ ಅಂಚ ಮಲ್ಪುಡಂದು ಇಚ್ಚಿ ಅರಿಗೆ ಆರ್ನ ಚಾನಲ್ ಆರ್ ಫೇಮಸ್ ಉಲ್ಲೇರು ಆರ್ನ ಚಾನಲ್ ಉಂಡು ಅರಿಗೆ ಆರ್ನ ಏನನೇ ಮಸ್ತ್ ಬಿಸಿ ಸ್ಕೆಡ್ಯೂಲ್ ಪೂರ ಉಂಡು ಆರ್ ಅವೇನು ತೂವೊಂದು ಕುಲ್ಲಲಿ ಬಟ್ ಸ್ಟಿಲ್ ಆ ಹೆಲ್ಪ್ ಮಂತದಿರತ್ತೆ ಅವು ನಿಜವಾದ ಗ್ರೇಟ್ ಅವು ಮನಸ್ಸು ಮಾತೆರೆಗ್ಲ ಬರ್ಪುಜಿ ವೆರಿ ವೆರಿ ರೇರ್. ಸೊ ಹೆಂಗೆ ಮಸ್ತ್ ಖುಷಿ ಆಪುಂಡಾರೆ ಎಂತೂನಾಗ ಆಸೆಲ್ಲ ಆಪುಂಡು ಹೆಂಗೆ ಕರಡ ಒಂಜಿ ಸಲ ಪೋದು ಮೀಟ್ ಅದು ಪಾತಿರ್ಗ ಅಂದು ಬಟ್ ಅದು ಧೈರ್ಯ ಇಚ್ಚಿ ಹಿಂಗೆ ಓಕೆ ಲೆಟ್ಸ್ ಏ ಪಂಡಲ್ ಫ್ಯೂಚರ್ ಆಂಡ ಅವು ಕೆಲಸ ಮನ್ಪೆ ಮಸ್ತ್ ಖುಷಿ ಆಪುಂಡು. ಸೊ ಹಿಂಗೆ ಕೆಲವುದಕ್ಕೂ ಯೂಟ್ಯೂಬರ್ಸ್ ನಕುಲು ಫೇಮಸ್ ಆಯ್ ಕೂಡಲೇ ಅಕಲಿಗೆ ಮಾತಿರೆಗ್ಲ ಒಂಜಿ ಹೆಲ್ಪ್ ಮಲ್ಪುನ ಮನಸ್ಸು ಬರ್ಪುಜತೆ ಆಯ್ತು ಕೆಲವುದಕ್ಕಲಿಗೆ ಅವು ಮನಸ್ಸು ಉಪ್ಪುಂಡು. ಸೊ ಒಂದೊಂಜಿ ಮಸ್ತ್ ಮನಸ್ಸು ಡಾನ ವೀಡಿಯೋಸ್ ತುನಾಗ ಎಂಕ ಫೀಲ್ ಆವೊಂದಿತ್ತು. ಸೊ ಎನ್ನ ಚಾನಲ್ ಗಿತ್ತೆ ಇರಾಂಡಲ ಕಮೆಂಟ್ ಪಾಡೋಣ ಎಂಕ ಅಕುಲು ಅಕಲ್ದ ಚಾನಲ್ ಉಂಡು ಅನ್ ಗೊತ್ತಾಯ್ ಕೂಡಲೇ ಗೊತ್ತಾಪುಂಡದೆ ಪುದರ್ ತೂಯ್ ಕೂಡಲೇ ಒಂದು ಚಾನಲ್ ಉಪ್ಪುನಕುಲ ಅದು ನಾರ್ಮಲ್ ಇಂಚ ವ್ಯೂವರ್ಸ್ ನಕುಲ ಹೆಂಗೆ ಗೊತ್ತಾಪುಂಡು ಕಮೆಂಟ್ ಅಕಲ್ನ ಪುದರ್ ತೂಯ್ ಕೂಡಲೇ ಗೊತ್ತಾಪುಂಡು. ಸೊ ಅಂಚ ಎಂಕ ಅಕಲ್ದ ಚಾನಲ್ ಉಂಡು ಅನ್ ಗೊತ್ತಾಯ್ ಕೂಡಲೇ ಅನ್ಪೋದು ಅಕಲ್ನ ಚಾನಲ್ನು ಇತ್ತೆ ಇಜ್ಜಿಂಡಲ್ಲ ಬೊಕ್ಕ ಪುರ್ಸೋ ತುಪ್ಪುನ ಗಾಂಡಲ್ಲ ಅಕಲ್ನ ಚಾನಲ್ನು ವಿಸಿಟ್ ಮನ್ಪೆ ಅಕಲ್ನ ವೀಡಿಯೋಸ್ ತುಪ್ಪೆ ಒಟ್ಟಿಗೆ ತೂಯರ ಇಜ್ಜಿಂಡಲ್ಲ ಡೈಲಿ ಅಟ್ಲೀಸ್ಟ್ ಒಂಜೊಂಜಿ ವೀಡಿಯೋಸ್ ನಾಡಲ್ಲ ತೂವೊಂದು ಪೋಪೆ. ಸೊ ಅಂಚ ಇತ್ತೆ ಏನ್ ದಾದ ಪನೋಡು ಪಂಡ ನಮ್ಮ ಒಂಜಿ ನಿಕಲ ಪರಾ ಚಾನಲ್ ನಿಕುಲು ಮಸ್ತ್ ಏತಾ ತಿಂಗಳೂರು ದಿಂಚಿ ಏತಾ ವರ್ಷದ ದಿಂಚಿ ಅಕ್ಕಲೇನು ತೂವೊಂದುಲ್ಲರು ಅಂದ್ ಇತ್ತಂಡ ನಿಕುಲು ತೂವೊಂದು ಬರತೆ ಬ್ಯಾಟ್ ನಿಕುಲು ನ್ಯೂ ಕಮರ್ಸ್ ನಕಲಿನ್ಲ ತೂವೋಡು ಅಕುಲು ಎಂಚ ಪಾತೆವೇರು ಎಂಚ ಪೂರ ಕಂಟೆಂಟ್ ಕೊರೊಂದುಲ್ಲೇರು ಮಕ್ಕಳು ಶೋಕ್ ಮಂತೊಂದುಲ್ಲೇರು ಅವೇನು ಪೂರ ತೂವೋಡು ನ್ಯೂ ಕಮರ್ಸ್ ದಕಲ್ನ ಚಾನಲ್ ಎಲ್ಲ ತೂವೋಡು ನಿಕಲಿಗೆ ಇಷ್ಟ ಅಂಡ್ ಅಕ್ಕಲೇನು ಫಾಲೋ ಮಲ್ಪೋಡು ಇನ್ಕ್ಲೂಡಿಂಗ್ ಮೀ ಪನೊಂದುಲ್ಲೆ. ಸೊ ಅವೇ ಬೇತೆ ಹೊಸ ಚಾನಲ್ ತೂಪುನ ಒಂಜಿ ಅಭ್ಯಾಸ ಮಲ್ತೊಲ್ಲೆ ಯಾನ್ ಎನ್ನ ವ್ಯೂವರ್ಸ್ ಪನ್ನೊಂದುಲ್ಲೆ ಹೊಸ ಚಾನಲ್ ಎಲ್ಲ ತುಲೆ ಹೊಸ ಪ್ರತಿಭೆಲೆಗೆ ಸಪೋರ್ಟ್ ಮನ್ಪುಲೆ ಅಂದು ಯಾನೆಗಳಿಗೆ ಪನೊಂದುಲ್ಲೆ.
ಸೊ ಏರೇರ್ ಪೂರ ಕಮೆಂಟ್ಸ್ ಬಂತೊಂದುಲ್ಲರು ಬೇತೆ ಚಾನಲ್ದಕ್ಕಲು ಯಾ ನಿಜವಾದ್ಲ ನಿಕಲ್ನ ಚಾನಲ್ನು ವಿಸಿಟ್ ಮಲ್ಪೆ ನಿಕಲ್ನ ವೀಡಿಯೋಸ್ನು ತೂವೊಂದುಪ್ಪೆ ಕೆಲವರ ಪೂರ ವೀಡಿಯೋಸ್ಗಳ ಕಮೆಂಟ್ ಪಾಡ್ಜಿಂಡಲ್ಲ ಬಟ್ ಕೆಲವರ ಪಾಡ್ವೆ ಪಾಚಿನಲ್ಲೇ ಆ್ಯಂಡ್ ಡೆಫಿನೆಟ್ಲಿ ನಿಗನ ವೀಡಿಯೋಸ್ ಅಂತೂ ತಗೊಂದಿಲ್ಲ ಅವು ಬರೆದು ದೀವೊನ್ಲೆ ಆ್ಯಂಡ್ ದಿಸ್ ಇಸ್ ನಾಟ್ ಸುಳ್ಳುಲ ಆತು ದಿಸ್ ಇಸ್ ಟ್ರೂ 100% ಟ್ರೂ ಯಾನ್ ತಗೊಂಡೆ ಎಪ್ಪೆ ಬೊಕ ಹೊಸ ಚಾನಲ್ ಹೊಸ ಜನಕ್ಕಲೇಡಿ ಕಲ್ಪು ನಂಚಿನಲ್ಲ ಮಸ್ತ್ ಉಂಡು ಅಕಲ ಕೆಲವ್ದಕ್ಕಲ್ಲ ಪೂರ ಹೊಸ ಚಾನಲ್ ಮೊಕ್ಕಲು ಮಸ್ತ್ ಹೊಸ ಬೇರಂದು ಫೀಲ್ ಆಪುನೆ ಜಾಕುಲು ಏತ್ ಶೋಕ್ ಪಾತೇರ್ವೇರ್ ಪಣ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಇತ್ತಿಲೆಕ್ಕ ವ್ಲಾಗ್ಸ್ ಮನ್ಪೇರು ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಇತ್ತಿಲೆಕ್ಕ ಪಾತೇರ್ವೇರು ಸೊ ಹೊಸ ಜನಕ್ಕಲೇಡ್ಲಲ್ಲ ಅಥವಾ ಹೊಸ ಚಾನಲ್ ದಕ್ಕಲ್ಡೆಲ್ಲ ನಮ್ಮ ಕಲ್ಪು ನಂಚಿನ ವಿಷಯ ಮಸ್ತ್ ಉಂಡು ಸೊ ಎಂಕಂತ ಒಂಜಿ ಮನಸ್ಸುಂಡು ಲೈಫ್ ಡೇ ಪಾಂಡಲ ಒಂಜಿ 4 ಜನ ಕಾಂಡಲ ಇಂಚರಿ ಪ್ರಿಯಾ ಆರ್ನ ಲೆಕ್ಕನೆ ಚಾನಲ್ನ ಪ್ರಮೋಟ್ ಮಾಡ್ತದೆ ಯಾನ್ ಮಿನಿ ಫೇಮಸ್ ಅಂಡ ಎಲ್ಲ ಹೆಲ್ಪ್ ಮನ್ಪುಗ ಮಸ್ತ್ ಆಸೆ ಉಂಡು ಆ ಆಸೆ ನೆರವೇರುಂಡು ಇಚ್ಛೆ ಗೊತ್ತುಚಿ ಸೊ ಅದೇ ಒಂದೊಂದು ವಿಷಯ ನಿಕಲ್ಡ ಪನರ ಇತ್ತು ಬೊಕ ಪಿರಾ ನನ್ನ ಕೆಲಸ ಕಂಟಿನ್ಯೂ ಮನ್ಪೆ ನಿಕುಲ ಎನ್ನ ಜೊತೆ ಉಪ್ಪುಲೆ ಓಕೆನಾ ಟೋಪ್ ದೆತ್ತೆ ದಯಪಂಡ ಅರಿ ಪಾತ್ರೆ ಉಂಡು ಬೊಕ್ಕ ಇನಿ ಬರ್ಸ ಬುಟ್ಟಿಜಿ ಬೊಕ್ಕ ಶಾಲೆ ಇನ್ನಿಲ ಓಪನ್ ಆತಿಜಿ ಗಣೇಶ್ ನನ್ನ ಉಲ್ಲೆ ಇಲ್ಲಡೆ ಎಲ್ಲೇ ಸ್ಯಾಟರ್ಡೆ ಎಲ್ಲೇ ಇತ್ತುಂಡಲ ಖಾಲಿ ಹಾಫ್ ಡೇ ಆತೆ ಈ ವಾರ ಇಡೀ ಶಾಲೆಜಿ ಮಂಡೇ ಮಾತ್ರ ಪೋತೀನಿ ಟ್ಯೂಸ್ಡೇ ವೆನ್ಸ್ಡೇ ಥರ್ಸ್ಡೇ ಫ್ರೈಡೇ 4 days ರಜಾ ಜೋಕುಲೆ ಬಾರಿ ಮಜಾ ಸತ್ಯದ ಮಜಾ ಅನ್ಎಕ್ಸ್ಪೆಕ್ಟೆಡ್ 2 days ಟೈಮ್ ವೇಸ್ಟ್ ಆನದಾರ ಓದಾದಿತ್ತು ಬಟ್ ಇನಿ ಅಟ್ ಎನಿ ಕಾಸ್ಟ್ ಓದಾರೆ ಉಂಟು ನಾನು ಅರಿ ತಟ್ಟೆ ತಿರ್ತು ನಾನು ತಿರ್ತುಕುಲರ इकुलिया नारी पाडे तुले एत लोटे अरी पाडे पंडा यानो ओंजी लोटे रोंजी लोटे रड्डे लोटे बोकोंगी मुझी लोटे डन ಧೂಮ ಪೂರ ಕುಕ್ಕರ್ಡ್ ದಿ ಉಂಟು ಕುಕ್ಕರ್ಡ್ ದಿಂದ ಆಕ್ಚುಲಿ ಗ್ಯಾಸ್ ಮಸ್ತ್ ಸೇವ್ ಆಪುಂಡು ಪಂಡ ಬೇಗ ವಿಸಿಲ್ ಆದ್ರೆ ಉಪ್ಪು ಪೂರ ಬೇಗ ಆಪುಂಡು ಬಟ್ ಇಂಚದ ಆಯ್ದು ಇಪ್ಪುಂಡು ಪಂಡ ಆಯ್ತ ನೀರು ಬಗ್ಗವ್ರು ಆಕ್ಚುಲಿ ಆಯ್ತ ಉಂಡುಂಡತ್ತೆ ಎಡ್ಡೆ ಸೊ ಅಂಚ ಉಪ್ಪುನು ಬಗ್ಗದು ಆಯ್ತ ನೀರಿನ ಬಗ್ಗದು ಬುಕ್ಕ ಉಂಡು ಇಟ್ ಇಸ್ ಗುಡ್ ಕುಕ್ಕರಲ್ಲಿ ವಿಸಿಲ್ ಹಾಕಿ ಊಟ ಮಾಡಬೇಡಿ ದಟ್ ಇಸ್ ನಾಟ್ ಗುಡ್ ಅಂತ ಮನ್ಪರೆ ರೀಸನ್ ಎಂಕಲ ಗೊತ್ತಿಚ್ಚಿ ನಾಟ್ ಗುಡ್ ಅಂತ ಗೊತ್ತು ಸೊ ಅಂಚಾದಿತ್ತೆ ಕುಕ್ಕರ್ ದೀಪುಜಿ ಕೆಲವರ ಎಮರ್ಜೆನ್ಸಿ ದುರಾಡರ ಪಿದೈ ಪೋದಿತ್ತೆ ನುಪ್ಪಾತುಜಿ ಪನಾಗ ಅಪ್ಪನ ಮಾತ್ರ ಕುಕ್ಕರ್ ದೀಪ ಜನ ಯಾರು ಇಂಚನೆ ಇನ್ನೇನು ಗೊತ್ತಂತೆ ಓಕೆ ಐತೆ ಅರಿ ದೆಕ್ಕೊಂದುಲ್ಲೆ ಆ್ಯಂಡ್ ಅರಿ ದೆಕ್ಕನಾಗ ನೀರು ಗಡಿ ಗಡಿ ಆನ್ ಆಪುನು ಗಡಿ ಗಡಿ ಆಫ್ ಆಪುನು ಒಂಜಿ 2 ಸಲ ಆತು ನಿಕುಲು ಅಬ್ಸರ್ವ್ ಮಂತುದು ಬೊಕಪ್ಪನು ಅರು ಏತು ಸಲ ಅರಿ ದೆಕ್ಕ್ಯಾರು ಇರಂದು ಎಸ್ ಅರಿ ನಾನು ಮಸ್ತ್ ಸಲ ದಿಕ್ಕುವೆ ದಯಪಂಡ ನಮ್ಮ ಏತ್ ಕ್ಲೀನ್ ಆದ ದಿಕ್ಕ್ಯ ಆತು ನಮಕ್ ಅವು ನುಪ್ಪು ಉಂಡತೆ ಮಸ್ತ್ ಫ್ರೆಶ್ ಅದು ಉಪ್ಪುಂಡು ಮಸ್ತ್ ಪೊರ್ತು ಸೊ ಅಂಚಾದು ಅವನ್ ಸರಿ ದೆಕ್ಕೊಂದುಲ್ಲೇನು ಈ ಬರ್ಸದ ಟೈಮ್ ಪೂರ ಇನಿ ಒಂಜಿ 11:30 ಮಲ್ತ್ ದಿನ ನುಪ್ಪು ಉಂಡತೆ ಅವು ಎಲ್ಲೆ ಮಧ್ಯಾಹ್ನ ಮುಟ್ಟಲ ಫ್ರೆಶ್ ಆದ ಉಪ್ಪುಂಡು ಒಂಜಿ ವೇಳೆ ದೊಂಬಾದಿತ್ತಿನ ಕಾಣೆ ಮುಟ ಫ್ರೆಶ್ ಆದ ಉಪ್ಪುಂಡು ದಾಲ ಅಪ್ಪುಜಿ ನುಪ್ಪು ಬಾಲೆ ಈರ್ ಪನ್ಪರಿಂಕ್ ಅಮ್ಮ ಈರ್ ತುಳು ವ್ಲಾಗ್ಸ್ ಮಂತಂಡ ಯಾನ್ ಪೂರ ವ್ಲಾಗ್ಸ್ ಇಡ್ಲ ಉಲ್ಲೇನ್ ಇತ್ತೆ ಶಾಲೆಗೆ ರಜೆ ಆತ ಇದೆಲ್ಲ ಬರ್ಪಾರೇನ ವ್ಲಾಗ್ಗೆ ಇಚ್ಚಿ ಇನ್ನಿದೆಲ್ಲ ಜೋಕ್ ಉಂಡಪ್ಪ ನಾರೆ ಈರ್ನ ಜೋಕ್ ಓವಂಡಲ್ಲ ಶಾಲೆ ಡಾತಿನ ಓವಂಡಲ್ಲ ಇನ್ಸಿಡೆಂಟ್ ಪನ್ಲೆ ಲಾಸ್ಟ್ ಮುರಾಣಿ ಮಂಡೆ ಶಾಲೆಗೆ ಪೋದಿತ್ತಾರತ್ತೆ ಇಂಚಿ ತಿರ್ಗಲೆ ಅಂಚಿ ತಿರ್ಗಿಂಡ ಡಾರ್ಕ್ ಆಪಾರೆ ಶಾಲೆಗೆ ಪೋದಿತ್ತಾರತ್ತೆ ಮಂಡೆ ದಾದಾ ಇನಿ ಅವು ಮಂಡೆ ದಾದಾ ಇನಿ ಸ್ಕೂಲುಡು ಸಮಥಿಂಗ್ ಫಿಶಿ ಗ್ರೌಂಡ್ಗೆ ಗೊಬ್ಬರ ಕೂಡ ಒಂದಿಜ್ಜಿರತ್ತೆ ಬರ್ಸ ಸ್ಟಾರ್ಟ್ ಆಯ್ಬೊಕ್ಕ ದಾಯಕ್ ಬಲೆ ಬರ್ಸ ಬತ್ತುಂಡಲ ಬುಟ್ಪುಜೆ ತೀಜಿಂಡಲ ಬುಟ್ಪುಜೆ ದಾಯಗ್ ಬಾಯ್ ದಾಯಗ್ ಅನ್ಕೇ ನೋಡು ನಿಗಳಿಗೆ PT ಪೀರಿಯಡ್ ಎಕ್ಸಾಮ್ 4th ಸ್ಟ್ಯಾಂಡರ್ಡ್ ಕ್ಯಾನ್ಸಲ್ ಮಂತಿದ್ದೀರಿ ಅತ್ತೆ ಎಂಕಲ್ ಏಪ ಬರಿ ಒಂದುಪ್ಪ ಅಪ್ಪಗ ಬರ್ಸ ಆರ್ಪುಜೆ ಎಂಕಲ್ ಏಪ PT ಉಪ್ಪುಂಡು ಅವು ಅಂಚೆನೆ ಯಾನ್ ಎಲ್ಲೆಡುಪ್ಪುನಾಗಲ ತೂತೆ ಎಂಕಲ್ನ PT ಪೀರಿಯಡ್ಗೆ ಬರ್ಸ ಬರ್ಪುನ್ ಏಜೆಂಡ ಫುಲ್ ದೊಂಬುಪ್ಪು ಇತಾಯ್ಕಿತ್ತೆ ಇರಕ್ ಬೇಜಾರಾ ಬೇಜಾರಿಜ್ಜ ಅಂಚನೆ ಕ್ಯಾನ್ಸಲ್ PT ಪನ್ಪೆ ಟೀಚರ್ ಅಬೋದು ಬೋಕೆ ನಾ ಬೆಸ್ಟ್ ಫ್ರೆಂಡ್ ಏರು ತಿರ್ಗಲೆ ಇಂಚಿ ಇನ್ನ ಬೆಸ್ಟ್ ಫ್ರೆಂಡ್ ನ ಪುದರ್ ಪನ್ಲೆ ಓ ಮೈ ಗಾಡ್ ಫುಲ್ ಡಾರ್ಕ್ ಆನ್ ಇಂಚಿ ತಿರ್ಗಲೆ ಇನ್ನ ಬೆಸ್ಟ್ ಫ್ರೆಂಡ್ ಏರು ಪನ್ಲೆ ಅಕಲ್ನ ಪುದರ್ ಪನ್ಲೆ ಇರ ಬೆಸ್ಟ್ ಫ್ರೆಂಡ್ಸ್ ನ ಪುದರ್ ಪನ್ಲೆ ಶೌರ್ಯ ರಕ್ಷ ಸುವರ್ಣ ಸ್ವಸ್ತಿ
ಒಂದು ಕ್ಲಾಸ್ ತಗಲ್ಲ ಪೂರ ಪುದರ್ ಪನ್ಯ ಲೆಕ್ಕ ಉಂಡು ಆತೆ ಫ್ರೆಂಡ್ಸ್ ಇನ್ನ ಶೌರ್ಯನ ಸ್ಟೋರಿ ಪನ್ಲೆ ಈರು ಶೌರ್ಯನ ಫಸ್ಟ್ ಶ್ರವ್ಯ ಲೆತ್ತೊಂದಿದ್ದಾರತೆ ಬೊಕ್ಕ ಒಂಜಿ ಫೈನ್ ಡೇ ಅಕಲ್ಲ ಅಮ್ಮ ಶೌರ್ಯ ಪನ್ನಾಗೆ ಇಂಕ ಶಾಕ್ ಆಂಡು ಹಾ ಇಮೆ ಈತ ದಿನ ಬಾಯ್ ಶ್ರವ್ಯ ಪನ್ನೊಂದಿತ್ತೆ ಇಮೇನ ಪುದರ್ ಶೌರ್ಯ ಅಂದ್ ಗೊತ್ತುಂಡೇರೆಗ್ ಓಕೆ ನನ್ನ ಎಲ್ಲೆ ಬರ್ಸ ಉಂತುಂಡು ಕೆಲವರ ತೌರ್ಯ ನಿಕುಲು ಸ್ಕೂಲ್ ಹುಡ್ಕುಲು ಒಂದು ಲೆಸನ್ ಕೇನ್ವರ ಗಮ್ಮತ್ ಮಂತ್ವರ ಸತ್ಯ ಪನೋಡೇನಲ್ಲ ಇನಿ ಸತ್ಯ ಪನೋಡಿ ಅಂದ ಆಲ ನೆರ್ಪುಜಿ ಪಲ್ಲೆ ಗಮ್ಮತ್ ಮಂತ್ವರ ಲೆಸನ್ ಕೇನ್ವರ ಪನು ಇನ್ನ ಮುಸುಂಟು ತುಂಡ ಎಂಕ್ ಫೀಲ್ ಆಪುಂಡು ಅದ ಫೀಲ್ ಆಪುಂಡು ಪಂಡ ಈ ಹರಿಕತೆ ಪಾತೆರೋನ್ ಕುಲ್ವ ಬರಿಟ್ಟು ಹೆಂಗ್ ಗೊತ್ತುಂಟು ಖಾಲಿ ಮ್ಯಾಥ್ಸ್ ಪೀರಿಯಡ್ ಒಂಜಿ ಫುಲ್ ಕಾನ್ಸಂಟ್ರೇಷನ್ ಬಾಕಿದ ಓ ಪೀರಿಯಡ್ ಇಲ್ಲ ಕಾನ್ಸಂಟ್ರೇಷನ್ ಇಜ್ಜಿ ಇಲ್ಲ ಬರ್ತದೆ ಯಾನೇ ಕಲ್ಪಾಡು ಆತ ಎಲ್ಲೆಡ್ದು ಬೊಕ್ಕಾಗೆ ಬರ್ಸ ಉಂತುಂಡುಗೆ ಸ್ಕೂಲ್ ಸ್ಟಾರ್ಟ್ ಆಪುಂಡ್ಗೆ ನನ್ನ ಪೂರ ಒಂಜಿ ದಿನ ಅಲ್ಲ ನನ್ನ ಬರ್ಸ ಬರಂದು ಬತ್ತುಂಡಲ್ಲ ರಜಲ ಕೊರ್ಪುಜೇರ್ಗೆ ಡಿಸೈಡ್ ಮಂತದೇರಿ ಗೊತ್ತುಂಡಾ 4 ದಿನ ಗಟ್ಟಿ ರಜೆ 2 ದಿನ ಬುಕ್ಕೆ ಮುಟ್ಟಿ ರಜೆ ಜಪ್ಪು ಗುಡ್ ನೈಟ್ ಓಕೆ ಅರ್ಥದ ಒಂದು ಪುನಃ ಇನ್ನೊಂದು ಶೀರದ ಕತೆ ನೆನಪಾಡು ಸೊ ಆ ಶೀರದ ಕತೆ ನಿಕಲ್ರೊಟ್ಟು ಪನ್ಪೆ ಪ್ಲೀಸ್ ಕೇಳಲೆ ಒಂದು ಎನ್ನನೇ ಜೋಕ್ ನಿಕಲ್ರೊಟ್ಟಿನಿ ಪನ್ನೊಂದು ಪುನಃ ಶೀರದ ಕತೆ ದಾದ ಪಂಡ ಮದ್ಮೇಡ್ದು ದುಂಬಾತಿನ ಕತೆ ಮಸ್ತ್ ವರ್ಷ ಆಂಡ್ ಪಂಡ ಈ ಆಣ್ ಬೊಕ್ಕ ಪೊಣ್ಣು ತೂಪುನ ಒಂಜಿ ಕಾರ್ಯಕ್ರಮ ಉಂಡತೆ ಆಣ್ ಬೇತೆ ಏರ್ಲಾತ್ತೆ ಆಣಿನ ಹಸ್ಬೆಂಡ್ ಪೊಣ್ಣು ಯಾನೆ ಸೊ ಮದ್ಮೆ ಆದಿತ್ತಜಿ ಅವು ಒಂಜಿ ಫೈನಲ್ ಡಿಸಿಷನ್ ಮನ್ಪರೆಗೋಸ್ಕರ ಅಂದ್ರೆ ಎಂಕುಲು ಪಂಡ ಡಿಡ್ ಯು ಲೈಕ್ ಅವು ಪುರಕ್ಕೇನಾರೆ ಅವುಡ್ಲಿ ಅವೇನಕ್ಕೇನಾರೆ ಡಿಸೈಡ್ ಮನ್ಪರೆಂದು ಒಂಜಿ ಹೋಟೆಲ್ಗೆ ಪೋದಿತ್ತ ಮೂಲೆ ಕುಡ್ಲಾಡು ಹೋಟೆಲ್ ತಾಜ್ ಅಲ್ಪ ಉಂಡತೆ ಕೊಡಿಯಲ್ ಬೆಲ್ದಲ್ಪ ತಾಜ್ ಅವು ಹೋಟೆಲ್ಗೆ ಪೋದಿತ್ತ ಸೊ ಅಲ್ಪ ಮಾತಾಕುಲ್ಲ ಒಲ್ಲೇರು ಇಂಕುಲ್ಲ ಉಲ್ಲ ಮಸ್ತ್ ಜನ ಇತ್ತು ಒಂತೆ ಲೆಕ್ಕದ ಜನ ಇತ್ತ ಸೊ ಮಾತೆಲ್ಲ ಅಕುಲ್ ಪಂಡೇರು ಬಾಯ್ಸ್ ಸೈಡ್ ಅಕುಲ್ ಪಂಡೇರು ಇತ್ತ ಎನ್ನ ಸೈಡ್ ಅಕುಲ್ ಅಕುಲ್ ಪಂಡೇರು ತಿಂಡಿ ಪಲ್ಲೆ ಮಾತೆಲ್ಲ ಬೋಡಿತಿ ನಾನು ಸೊ ಮಾತೆಲ್ಲ ಒಂಜೊಂಜಿ ತಿಂಡಿ ಪಂಡೇರ ಅವೇ ಎಂಕ್ ಅಪ್ಪಗ ಮದ್ಮೇರ್ದು ದುಂಬು ಬೊಕ್ಕಲ ಒಂಜಿ 2 ವರ್ಷ ಮುಟ ಹಿಂಗ್ ಮುಲ್ತ ಈ ತರ್ಕಾರಿ ಲೆದ ತಿಂಡಿ ಲೆದ ಪೂರ ಮುಲ್ತ ಪುದರ್ ಎಂಕ್ ಗೊತ್ತಿಚ್ಚಿ ಯಾನ್ ಪೂರ ಕನ್ನಡಡೆ ಪನೊಂದಿತ್ತೀನಿ ಮಾತೆತ್ತ ಪುದರ್ಲ ಸೊ ಎನ್ನ ಬರೀಟಿತ್ತೀನಿ ಎನ್ನ ಚಿಕ್ಕಪ್ಪ ಬಂಡೇರು ಎಂಕ್ ಶೀರ ಅಂದ್ ಯಾನು ಶೀರ ವಾವ್ ಎಂಕ್ ಬೇತೆ ಬೇತೆ ತಿಂಡಿ ಟ್ರೈ ಮಂತದ್ದು ತಿಂಪುನ ಪೂರ ಮಸ್ತ್ ಇಷ್ಟ ಶೀರ ಪಂಡದ ಆದಪ್ಪ ತೂಕ ಅನ್ ಪಂಡದು ಎಂಕುಲು ಒಂಜಿ ಪ್ಲೇಟ್ ಶೀರ ಅನ್ ಸ್ಟೈಲ್ ಪಂತೆ ಶೀರ ಬತ್ತುಂಡು ಶೀರ ಬತ್ತಿಂದ ಕೇಸರಿ ಬಾತ್ ಬತ್ತೀನಿ ಯಾನವೇನ್ ಕೇಸರಿ ಬಾತ್ ಲೆತ್ತೊಂದಿತ್ತೆ ಮೂಲವೇನ್ ಶೀರ ಪನ್ಪಿರಂದು ಹಿಂಗ್ ಗೊತ್ತಿಚ್ಚಿ ಯಾನ್ ಮೂಲ ಕೇಸರಿ ಬಾತ್ ಅಂದೇನದೆ ಶೀರ ಬತ್ತುಂಡು ಪ್ಲೇಟ್ ಉಡು ಶೀರ ಅಂತದ್ದು ಲೋಕಾಯ್ಚಿ ಎಂಕ್ ದಾಯ್ ಪಂಡ ಸ್ವೀಟ್ ಯಾನ್ ಅಪ್ಪಗ ತಿನ್ನೊಂದೇ ಇತ್ತಿಜಿ ಚೂರ ತಿನ್ನೊಂದಿತ್ತಿಜಿ ಇತ್ತಂಡದ ಕೆಲವೊಂಜಿ ಸ್ವೀಟ್ಸ್ ತುನಾಗ ಹೆಂಗ್ ಕಾಸೆ ಹಾಪುಂಡು ತಿನ್ಪೆ ಬಟ್ ದುಂಬು ಚೂರ್ಲಾ ತಿನ್ನೊಂದಿತ್ತಿಜಿ ಎಂಕ್ ಇಷ್ಟನೇ ಇತ್ತಿಜಿ ಸ್ವೀಟ್ ಪಂಡ ಕೇಸರಿ ಬತ್ತದು ಮಸ್ತ್ ಡಿಸಪಾಯಿಂಟ್ ಆಂಡು ಅಟ್ಲೀಸ್ಟ್ ಎನ್ನ ಇಲ್ಲದ ಕುಲೆ ಖಾಲಿ ಇತ್ತು ಎಂಕ್ ಒಂದು ಬೊಚ್ಚಿ ಶೀರ ಗೀರ ಬೊರ್ಚಿ ಅನ್ ಬೇತೆ ತಿಂಡಿ ಪನ್ಪೆನ್ ಪಂತುವೆ ಬಟ್ ಡೀಸೆಂಟ್ ಅದು ಕುಲ್ಲೋಡದು ಅಕುಲ್ ಕೊರ್ಪ ಅಂತೀನಿ ಯಾನೊಂದು ಬೊಚ್ಚಿ ಬೇತೆ ಬೋಡು ಪಂಡ ಆತು ಡೀಸೆಂಟ್ ಉಪ್ಪುಜೆ ಅಂತ ಮನೆ ಪಲ್ಲೆ ಕುಲ್ಲೇನ ಚಿಕ್ಕಪ್ಪಡ ಪಂಡೆ ಶೀರ ಬೊರ್ಚಿ ಶೀರ ನೀರೇ ತಿನ್ಲೆ ಪಂಡೆ ಅಕುಲ್ ನೋಟಿಸ್ ಮಂತೆರ ಇಜ್ಜ ನೋಟಿಸ್ ಮಲ್ದಿತ್ತನ ಮೊದಲನೇ ಸ್ಟೈಲ್ ಶೀರ ಪಂತೋಲು ತಿನ್ನೇ ಇಜ್ಜೆ ಅಂತ ಪಾದೇವ್ದು ಉಪ್ಪೇರೆ ಹೆಂಗ್ ಗೊತ್ತು ಜಾನಿ ಮುಟ ಕೇಂದ್ರಜಿದ ಅದ ಕತೆ ತೂತರ ಇಜ್ಜ ಅಂದ್ ಸೊ ಒಂದು ಎನ್ನ ಶೀರದ ಕತೆ ಇತ್ತೆ ಶೀರ ಪಂಡದ ಆದ ಅನ್ ಗೊತ್ತುಂಡು ಸೊ ಶೀರಾಗ ಕೇಸರಿ ಬಾತು ರಡ್ಡುಲ ಒಂಜೆ ಎಂಕ್ ಗೊತ್ತಿತ್ತು ಸೊ ಇನ್ನ ಶೀರದ ಕತೆ ನಿಗಲೊಟ್ಟು ಪಂಡೆ ಎಕಡೆ ಎನರ್ಜಿ ಇತ್ತು ಜಿತ್ತುಲೆ ಇತ್ತೆ ತನಿಷ್ ನೋಟು ಪಾತೆರಿಬೇಕು ಒಂಚೂರು ಎನರ್ಜಿ ಬತ್ತು ನೆನ ಐ ಗಾಟ್ ಮೈ ಎನರ್ಜಿ ಬ್ಯಾಕ್ ಕೆಲವರು ಅಂಚೆ ನೆಂಕು ಹೊರಾನೆ ಒಂಚ ತರ ಬೋರ್ ಆಪು ಸೊ ಇತ್ತೆ ಬೋರ್ ಪೋತುನು ಎನರ್ಜಿ ಬೈದರು ಇತ್ತೆ ಸ್ಟಾರ್ಟ್ ಮಂತದೋಡು ಬ್ಲಾಗ್ ಎಡ್ಡೆ ಇತ್ತದು ಖುಷಿ ಖುಷಿ ಇಟ್ಟು ಸೊ ಓಕೆ ಅದೇನಿತ್ತು ಬ್ಲಾಗ್ ನಾನಿಡೆಗೆ ಮಂತದಲ್ಲೇ ಪಿರೋವರ ಯಾನಿಕ್ಕಲಿಗೆ ಆಯ್ತು ಬೇಗ ತಿಕ್ಕುವೆ ಒಂಜಿ ಹೊಸ ಬ್ಲಾಗ್ ಜೋಕ್ ಒಂಜಿ ಬರೆದಿತ್ತೆ ಫಸ್ಟ್ ಬರೆದಿತ್ತಿನೋ ಜೋಕು ಬೊಕ್ಕ ಸ್ಕ್ರಿಪ್ಟ್ ಬರೆತಿನೋ ಪೂರ ಜೋಕನ್ನ ಮಂತೆ ಬಟ್ ಅವೇನ್ ಯಾನ್ ನನಲ್ಲ ಮಲ್ತದುಜಿ ಏಪ ಟೈಮ್ ತಿಕ್ಕೊಂಡೋ ಗೊತ್ತುಜಿ ಸದ್ಯಕ್ಕೆ ನೆಕ್ಸ್ಟ್ ಯಾನ್ ಬೇಗ ತಿಕ್ಕುವೆ ನಿಕಲಿಗೋಸ್ಕರ ಪ್ರೀತಿ ಡೈಲಿ ಬ್ಲಾಗ್ಸ್ ಮಂತೊಂದುಲ್ಲೆ ತುಲೆ ಬೇಗ ತಿಕ್ಕುವೆ ಲಾಟ್ಸ್ ಆಫ್